ಎಂಗುಲು ಕಟ್ಟಗೊಂಡಿರು ಕಟ್ಟಾನ ಕೈ ಮುಡಗೊಂಡಿರು ಕೇತು ಮೈಂದಾಡ ಬಾರಿ ಬಲ್ಲಗಲೆ ಕಾಲೋಡು ಮಣ್ಣಗ ಬಾರಿ ಬಲ್ಲಗಲೆ ಕಾಲೋಡು ಮಣ್ಣಗ ಕಜ ಬಾರಿ ಗಲ್ಲ ಬಲ್ಲ ಕಾಲೋಡು ಮಣ್ಣಗ ಅಂಚಿತ್ತಿನ ಬಲರ ಶಿವದೇವ ಬಂದ ಮಣಗ ತುಪ್ಪ ಪಾಡೋಡು ಸಿರಿದಿ ಊಡು ಬೈ ಮುಟ್ಟೋಡು ಕಡಲ್ದೂಡು ಚಂದ ಬಲಿ ಬಿದೆ ಕೊಂಡು ಬರ್ರೆ ಬಡಕೆ ಪಂಚಪತ್ತಿ ಬಡ ಮಣರಾಜು ಪೋಯಿರು ದಾನಿ ಬತ್ತರ್ ಮಾನೆಲ ಬತ್ತಿ ಗಜ್ಜೆ ತುಂಬಿ ಇತ್ತಿ ಗಜ್ಜೆ ಪಿರವು ಬಯ್ಯಾದ ಬಲಿ ದಾನೆ ಕೊಂಡು ಬರ್ರೆ ಬಡಕೆ ಪಂಚಪತ್ತಿ ಬಡ ರಾಜು ಇಂಕುಲು ಬತ್ತ ಬಿತ್ತು ಕೊರ್ಲೆ ಬಿತ್ತುಗುನ್ನ ಬೇಗೇನು ಏರಿ ಅಯ್ಯ ಮಾನಿಲ ಎಂಗಳಿಗೆ ಬಿತ್ತು ಕೊರುವ ಬಿತ್ತನ್ನ ಬಯಟ್ರ ಬಲ್ಲಗರ ನೆರವೆ ಸೊಂಟ ದ್ವೈಪಣಗಳ ಬಿತ್ತು ಬಯ ಕಟ್ಟಿರಿ ಬಿತ್ತರೆ ಕತ್ತರಣ ಬಿತ್ತರೆ ಕತ್ತರಣಿರ ಕುಲಸ್ವಾಮಿ ಜೊತೆ ಅಂಚಿತ್ತಿನ ಬಿತ್ತು ಉಜೆ ಕೊಂಡು ಬಂದಾಗ ನಾಡು ಬಾಕಿಯೆಲ್ಲ ಸಿರುಬುಡುಗು ಬಿತ್ತುಕೊಂಡು ಬತ್ತೀರೆ ಕಲ್ಲಗಲೆ ಬಿಡಿಜ ಏರಿ ಬಿತ್ತಿದ ಬಾಯಿಗಿತ್ತೇರೆ ಬಿತ್ತನು ಕೊಂಡುದು ಬುಣುಪಿದ್ರೆ ಕಂಡದ ರೋಡ್ ಬಿತ್ತೇರೆ ಕಾಯಿನ ಕಪ್ಪು ಪರ್ಕ್ ಬರ ಬಿಜ್ಜಿನ ಆಪುಂಚಿತ್ತಿನ ಕಾಲ ಇರುವೋಡು ಬಿತ್ತದ ಕೊಡಿಪ ಅದು ಬರಪು ಮೂರೋಡು ಬಿತ್ತನ ಕಿಯ್ಯಾದ ಕೊಟ್ಟಿದ್ದು ಬರ ಪಿಂಚಿನ ಕಾಲೋಡು ಚಿತ್ತಿನ ಬುಲರ ಶಿವಜಿಯ ಬೆನ್ನಮ್ಮಣ್ಣಗ ತುಪ್ಪೆ ಬಾಡೋಡು ಸಿರಿದಿ ಓಡು ಬೈ ಮುಟ್ಟೋಡು ಕಡಲ್ದೋಡು